ಹಾಯ್ ಎಂಚೊಲ್ಲರು ಯಾನಿತ್ತೆ ಬರ್ತೀನಿ ಫ್ಯಾಕ್ಟ್ರಿ ಹಿಡ್ದು ಬಂದಾಗ ಮಗಲ್ ಫೋನ್ ಮಲ್ತಲು ಅಮ್ಮ ಯಾನ ಪೇಂಟೆಡುಲ್ಲೆ ಬಲ್ಲೆಂದು ಅಂಚ ಹಾಲ್ನೊಟ್ಟು ಬೋದು ಅಲ್ಲೊಂದು ಚಪ್ಪಲ್ ಹಾಳಾದಿತ್ತು ನಾ ಕೊಂಚ ಹೊಸತ್ತು ಚಪ್ಪಲ್ದೆ ತಂದು ಅಂಚನೆ ಹೆಂಗೆ ಕೊಂಚ ಕೊಡದೆ ತೊಂದ್ರೆತ್ತಲು ಒಂಜಿ ಕೊಡದೆ ತಂದು ಮಗಲ್ ಜ್ಯೂಸ್ ಎತ್ತು ದೊರೆಯಲು ಅಂಚ ಜ್ಯೂಸ್ ಕರ್ದು ಇತ್ತೆ ಬತ್ತ ಕೊಡಲ್ಲ ಮಗಲ್ದು ಎತ್ತು ಕೊರ್ನಿ ನೀನು ಇಲ್ಲೇ ಮಾತಾಡು ಪರವಾಗಿಲ್ಲ ಮಾತಾಡು. ಕಾಲೇಜಿಗೆ ರಜೆ ಮಾಡ್ತಿದ್ದೆ ಶುರು ಬ್ಯಾಂಕ್ ಪೂರ ಫೋರ್ ಓಕೆ ಇನ್ನು ಯಾಕಂದ್ರೆ ಬರ್ಸ ಇಜ್ಜಿ ಅವ್ರು ಬರ್ಸ ಇರ್ತದೆ ನಿಕ್ಲ ಊರುಡು ಪೂರ ಪನ್ಲೆ ಎಂಕ್ಲೆಗೆ ಕಮೆಂಟ್ ಮಲ್ಪಲಿ ನಿಕ್ಲ ಕಮೆಂಟ್ ಮಸ್ತ್ ಕಮ್ಮಿ ಉಂಡಿಗೆ ಪನೊಂದಿತ್ತೇರು ಅಮ್ಮ ಅಂಚ ಕಮೆಂಟ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಲೆ ಇನ್ನಿತ್ತ ವೀಡಿಯೋ ಇಂಚಾತದಂತ ತೂಕ ಬಲೆ ಒಂದು ಫ್ಯಾಕ್ಟ್ರಿದ ಬರಿಟ್ಟು ಅಂತ ವಿಡಿಯೋ ಬತ್ತಿ ಬೊಕ್ಕ ಫ್ಯಾಕ್ಟ್ರಿದ ಜೋಕುಲು ಮತ್ತು ಫಾರಸರು ಬಂತೀರು ಒಂಜೆರಡು ಜನತ ಬೇರೆ ತೋಜುಂಡತೆ ಅಂಡಲ ಬೊಕ್ಕ ಅಕ್ಲೆಗೆ ಸ್ಟಾಫ್ನಜ್ಜೆ ಗೊತ್ತುಜ್ಜತ ಅಂಚದೆ ಅನ್ಪತ್ತಜ್ಜಿ ಬೊಕ್ಕ ಅದು ಓಟು ನಡತ ಒಂದು ಬತ್ತೆ ಬನ್ನಾಗ ಮಗಲ್ ಫೋನ್ ಮಲ್ತರು ಅಮ್ಮ ಯಾನ್ ಪೇಂಟುಡುಲ್ಲೆ ಬಲ್ಲೆಂದು ಬೊಕ್ಕ ಅಂಚ ಪೋಯ ಅವು ಯಾನ ಕಡೆ ಪಂಡತೆ ಬೊಕ್ಕ ಒಂಜಿ ಮೊಬೈಲ್ ಕವರ್ ದೆತ್ತೊಂಡ್ರೆ ಎತ್ತು ಅಂಚ ತುಲ್ಲಿ ಮೊಬೈಲ್ದ ಅಂಗಡಿ ಪೋಯ ಅಲ್ಲ ನನ್ನ ಮೊಬೈಲ್ದ ಕವರ್ ಲೂಸ್ ಆದಿತ್ತು ನಾವು ಆನ್ಲೈನ್ ಕನಪದಿನ ಅವು ಆತ ಎಡ್ಡೆಂಡು ತೂವರೆ ಆ್ಯಂಡ್ ಅವು ಜಾರುಂಡು ಐಕ್ ಒಂಜಿ ಕವರ್ ದೆತ್ತೊಂಡರು ಅಲ್ಲಿ ತೆಡ್ದು ಬೊಕ್ಕ ಎಂಕಲ್ ಚಪ್ಪಲ್ದ ಅಂಗಡಿ ಪೋಯಿನಿ ತೂಲೆ ಒಂದೊಂಜಿ ಮಲ್ಲ ಬಿಲ್ಡಿಂಗ್ ನನಗೊಂದು ಏಪನೆ ಆವಡಿತ್ತು ದಾನ್ನ ಪೂರ ಬೇಲೆ ಪೂರ ಆತನು ನಾನು ದಾನ್ನ ಮಲ್ತೊಂದು ಇಜ್ಜೆ ರಾತ್ರಿ ಬೊಕ್ಕ ಅಂಚ ಎಂಕಲು ಚಪ್ಪಲ್ದ ಅಂಗಡಿಗೆ ಪೋಯ ಚಪ್ಪಲ್ದ ಅಂಗಡಿಗೆ ಹೋದ ಒಂದು ಚಪ್ಪಲ್ ದೆತ್ತೊಂಡ. ಹಾಯ್ ಫ್ರೆಂಡ್ಸ್ ಇತ್ತೆ ಟೈಮ್ 7 ಕಾಲಾಂಡ್ ಇತ್ತೆ ಏನಿ ಚಾಪುರ ಪರ್ತಿಜೀನಿ ದಯಪಂಡ ಜ್ಯೂಸ್ ಪರಿಯ ಅಂಗಡಿ ಡಂಚದ ತುಲೆ ನೇಲ್ ಪಾಲಿಶ್ ಕೊನದಿತ್ತೆ ಒಂಜಿ 4 ಕಲರ್ಸ್ ತೊದೆ ಟ್ರೆಂಡಿ ಕಲರ್ಸ್ ತೊಂದಿನಿ ಡಾರ್ಕ್ ಕಲರ್ಸ್ ತುಲೆ ಕೈಕ ಪಾಡಿ ಇಂಚು ತೋಜುಂಡು ಯೂನಿಕ್ ಕಲರ್ಸ್ ನಿಕ್ಲೆಗ್ ಇಷ್ಟ ಆಪುಂಡ ಅಥವಾ ನಿಕ್ಲೆಗ್ ಲೈಟ್ ಕಲರ್ಸ್ ಇಷ್ಟ ಆಪುಂಡ ಕಮೆಂಟ್ ಮೂಲಕ ಪನ್ಲೆ ಬೊಕ್ಕ ಏಪಲ 2 ನಿಮಿಷದ ವಿಡಿಯೋ ಪಾಡೊಂದಿತ್ತೇನೆ ದಯಪಂಡ ಎಂಚಿನೆ ಟಚ್ ಇಪ್ಪಾಡು ವಿಡಿಯೋ ಇಪ್ಪಾಡು ಬಂದು ವೀಡಿಯೋಸ್ ಪಾಡೊಂದಿದ್ದೀನಿ ಅಂಚಿನೆ ಪೋದು ಬಂದಾಗನೆ ಲೇಟ್ ಆಗೊಂದಿತ್ತೇನೆ ಇನ್ನು ನಾನು ರಜೆ ಮಾಡ್ತೀನಿ ಹತ್ರ ಚೂರು ಜಾಸ್ತಿ ಪಾತ್ರೆ ಆಂಡ್ ಇಜಿಂದ ಕಾಲೇಜ್ ಇದ್ದಾನೆ ಕೆಲಸ ಪೂರ ನಿಜ ನೋಟ್ಸು ಪೂರ ಬರೆಯಲ್ಲ ಇಟ್ಕೊಂಡು ಅಂಚದು ಜಾಸ್ತಿ ಪಾತ್ರೆ ತಿಕ್ಕುಜಿ ಓಕೆ ನಿಕ್ಲೆಗ್ ವಾತರತ್ತ ವೀಡಿಯೋ ಇಷ್ಟ ಆಪುಂಡು ಕುಕ್ಕಿಂಗ್ ವೀಡಿಯೋಸ್ ಇಷ್ಟ ಆಪುಂಡ ಅಥವಾ ಬ್ಲಾಗ್ಸ್ ಇಷ್ಟ ಆಪುಂಡ ಇಂಚ ವೀಡಿಯೋಸ್ ಇಷ್ಟ ಆಪುಂಡು ಪನ್ಲೆ ಇಂಕ್ಲೆಗ್ಲ ಒಂಜಿ ಐಡಿಯಾಸ್ ಬರ್ಪುಂಡು ಅಂಚನೆ ಬ್ಯೂಟಿ ರಿಲೇಟೆಡ್ ಏರಿಯಾಗೆ ಪೂರ ಇಷ್ಟ ಉಂಡು ಯಾಕಂದರೆ ಎನ್ನ ಚಾನಲ್ಗೆ ವಿಸಿಟ್ ಮಾಡ್ಕೊಳ್ಳಿ ಅಂಚನೆ ಒಂದು ಚಾನಲ್ನ ತುಳುತ ಜನಕ್ಲು ಸಪೋರ್ಟ್ ಮಲ್ಪೊಡು ಒಂಜಿ ಎಂಕಲ್ನ ಏನೇ ಕುಡ್ಲದ ಜನಕ್ಲಿಗೆ ಒಂಜಿ ಸಪೋರ್ಟ್ ಮಲ್ಪೊಡು ಐನ ಎಡ್ಡೆಡ್ಡೆ ವೀಡಿಯೋಸ್ ಪಾಡ್ರೆ ಟ್ರೈ ಮಲ್ಪ ಬೇತೆ ಬೇತೆ ಪೋರೆ ಬೇತೆ ಪ್ಲೇಸ್ ಪೂರ ಕವರ್ ಮಲ್ಪರೆ ಎಂಕ್ಲೆಗ್ ಇಷ್ಟ ಉಂಡು ಬಟ್ ಇತ್ತೆ ಬರ್ಸ ಬರ್ಪನೆ ಹತ್ರ ಪೋರೆ ಆವೊಂದಿಜ್ಜಿ ನನ್ನ ಇಂತು ಸಂಡೆ ಪೂರ ರಜೆ ಉಪ್ಪುಂಡತೆ ಅಪಾಗ ಪಿದೈ ಪೂರ ಪೋದು ಬೇತೆ ಬೇತೆ ಪ್ಲೇಸನ್ನು ಕವರ್ ಮಲ್ಪುವ ಅಂಚನೆ ಇನಿ ನಿಕ್ಲೆಗ್ ಏನ ಪೂರ ಮಲ್ತಿತ್ತಾರೆ ನಿಕ್ಲೆ ಎಂಚ ಡೇ ಇತ್ತನು ಅವೇನು ಪೂರ ಎಂಕ್ಲೆಗ್ ಶೇರ್ ಮಲ್ಪೊಲಿ ಅಂಚನೆ ನಂಡಲ ಬರ್ಡೇ ವಿಶಸ್ ದಂಡಲ ಪನ್ರೆ ಇತ್ತಂಡ ಪನೊಲಿ ಕಮೆಂಟೆಡ್ ಅವೇನು ಎಂಕಲು ಏನ ವಿಶಸ್ ಪನ್ಪ ಅಂಚನೆ ಎಂಕ್ಲೆಗ್ಲ ನಿಕ್ಲೆಗ್ಲ ಒಂಚೂರು ಕನೆಕ್ಷನ್ ಇಪ್ಪೋಡು ಹಾಕೊಂಡು ದಾಯ ಪಂಡ ಕನೆಕ್ಷನ್ ಪಂಡ ಒಂಜಿ ಇಂಚ ವೀಡಿಯೋಸ್ ತೂಪುನ ಅವಡು ಶೇರ್ ಮಲ್ಪುನ ಅಂಚನೆ ವೀಡಿಯೋಸ್ ಲೈಕ್ ಮಲ್ಪುನು ಕಮೆಂಟ್ ಮಲ್ಪುನು ಅಂಚ ಪೂರ ಮಲ್ತಂಡ ಎಂಕ್ಲೆಗ್ಲ ಒಂಜಿ ಎಕ್ಸ್ಟ್ರಾ ಎಡ್ಡೆಡ್ಡೆ ವೀಡಿಯೋಸ್ ಪಾಡ್ಗಂದು ಮನಸ್ಸಾಪುಂಡು ಅಂಚನೆ ಪಾಡುವ
ಬೊಕ್ಕ ದಾಲ ರೆಸ್ಪಾನ್ಸ್ ಇಜ್ಜಂದಿನ ತೂಂಡಾಗ ಬೇಜಾರಾಪುಂಡು ದಯ ಪಂಡ ಐತು ಪೂರ ಎಫರ್ಟ್ ಮಲ್ತು ವೀಡಿಯೋಸ್ ಮಲ್ಪುನು ದಾಲ ರೆಸ್ಪಾನ್ಸ್ ಇಜ್ಜಾತ ಅಂದಾಪುಂಡು ಬಟ್ ನಿಖಿಲ್ ಪೂರ ಸಪೋರ್ಟ್ ಮಲ್ತನ ಅವದಲ್ಲ ಮಲ್ಲ ಕೆಲಸ ಆತು ಹೆಡೆಡೆ ವೀಡಿಯೋಸ್ ಮಲ್ಪೊಲಿ ಅಂಚೆನೆ ಪಾಡೋಲಿ ನಿಕ್ಲಿನ ಸಪೋರ್ಟು ಎಂಕ್ಲಿಗೆ ಮಸ್ತ್ ಮುಖ್ಯ ಮಾತೆ ರೆಗ್ಯುಲರ್ ಶೇರ್ ಮಲ್ಪನೆ ಆಯ್ನಾತ ಫ್ರೆಂಡ್ಸ್ ಫ್ಯಾಮಿಲಿಗೆ ಪೂರ ಬೊಕ್ಕ ಓನ್ಲಿ ವ್ಲಾಗ್ಸ್ ಹತ್ತು ಒಂದೇಟು ನಿಕ್ಲೆಗ್ ಏನೇ ಕೆಲವು ಹೋಮ್ ರೆಮಿಡಿ ಆದಿಪ್ಪು ಹೆಲ್ತ್ಗೆ ರಿಲೇಟೆಡ್ ಅಂಚ ಪೂರ ಇನ್ಫಾರ್ಮೇಷನ್ ಕೊಡ್ರೆ ಟ್ರೈ ಮಲ್ಪ ದಯಪಂಡ ಕೆಲವರಿಗೆ ಹೆಲ್ತ್ದ ಪ್ರಾಬ್ಲಮ್ಸ್ ಇಪ್ಪು ಅಂಚಿನ ಪನರೆ ಆವಂದಿನ ಪ್ರಾಬ್ಲಮ್ಸ್ ಪೂರ ಇತ್ತನ್ನ ಎಂಕ್ಲೆ ಕಮೆಂಟೆಡ್ ಪನ್ಲೆ ಎಂಕ್ಲನೆ ಒಂಜಿ ಫ್ಯಾಮಿಲಿ ಪಂಡ ಅಮ್ಮನ ಫ್ರೆಂಡ್ ಡಾಕ್ಟ್ರು ಇಲ್ಲೇರು ಅಕ್ಲೆದಕ್ಕೇಂದು ಸೊಲ್ಯೂಷನ್ ಕೊಡ್ರೆ ಆಪನೆಕ್ ಎಂಕ್ಲು ಸೊಲ್ಯೂಷನ್ ಪನ್ಪ ಅಂಚದ ನಿಕ್ಲಿನ ಸಪೋರ್ಟು ಎಂಕ್ಲಿಗೆ ಮಸ್ತ್ ಮುಖ್ಯ ಬೊಕ್ಕೇನ ಪಂಡ ಎಂಕ್ಲೆಗ್ ಹೆಂಗೆ ಆತಂಜಿ ಪ್ರಾಪರ್ ಆದ ತುಳು ಬರ್ಪುಜಿ ಪಾತಿರ್ವೆ ಬಟ್ ಏನ ಪಂಡ ಇಲ್ಲಾಡ್ ಕನ್ನಡ ಪಾತಿರ್ವೆ ಎಂಕ್ಲ ಇಲ್ಲಾಡು ಅಂಚದ ಫ್ರೆಂಡ್ಸ್ಡ ಸೇರ್ದಿ ಅಂತ ತುಳು ಕಲ್ತೀನಿ ಇಂಚ ಉಂಡೆ ತುಳು ಪಂದ್ ಇಷ್ಟ ಅಂಡ ಅಥವಾ ಪ್ರೊನೌನ್ಸಿಯೇಷನ್ ಅದನ್ನೆಲ್ಲ ಮಿಸ್ಟೇಕ್ಸ್ ಆಪುಂಡ ಅವೇನು ಪೂರ ಪನ್ಲೆ ಇಂಕ ಎಲ್ಲ ಚೇಂಜಸ್ ಮಲ್ಪ ಟ್ರೈ ಮಲ್ಪೆ ಎಂಕಲ ನಿಕ್ಲೆದ ಮಸ್ತ್ ಕಲ್ಪರೆ ಉಂಡು ಅಂಚದ ಸಪೋರ್ಟ್ ಮಲ್ಪಲೆ ಅಂಚಂಡ ನಾನು ನಿಕ್ಲೇನು ನೆಕ್ಸ್ಟ್ ವೀಡಿಯೋಡು ತಿಕ್ಕುವೆ ಅಡೆ ಮುಟ್ಟ ಬಾಯ್.